ಬಜ್ಜೋಡಿ ಉಲೈ ಮಾರ್ಗದ ಬರಿಟ್ ಕೆಲವು ಇಲ್ಲಲು ಇತ್ತದ ಮಾರ್ಗದ ಮೇಡ್ದು ಮಣ್ಣು ಜರಿದು ರಡ್ಡಿ ಇಲ್ಲದ ಪಿರಾವ್ ಮೇಕ್ ಬೂರ್ದುಂಡು ಈ ಬಗೆಟ್ ಸಂಬಂಧಪಟ್ಟಿನಕ್ಲಿಗೆ ತೆರಿಪಾದ ಪ್ರಯೋಜನ ಆತಜಿ ಮಾರ್ಗ ಇಡೀ ಜರಿದು ಬೂರ್ನ ಅಪಾಯ ಉಂಟುಂದು ಇಲ್ಲಲ್ದಕ್ಲು ಸಮಸ್ಯೆನ ಪಂಡೊಂದೆರ ಒಂದು ಕುಡ್ಲಾ ನಂತೂರು ಕೈತಲ್ದ ಬಜ್ಜೋಡಿ ಉಲೈ ಮಾರ್ಗ ಮುಖ್ಯ ಮಾರ್ಗದ ಉಲೈ ಪೋಪುನ ಈ ಮಾರ್ಗದ ತೀರ್ಥ ಬರಿಟೆ ಕೆಲವು ಇಲ್ಲಲುಲ್ಲ ಈ ಸರ್ತಿದ ಬಾರಿ ಬರ್ಸಗು ಬೋದುಲ್ದು ಮಾರ್ಗಡ್ದು ಮಣ್ಣು ಜರಿದು ರಡ್ಡಿ ಇಲ್ಲದ ಪಿರವ ಮೇಕ ಬೂರ್ದು ಇಲ್ಲಲ್ದಕ್ಲಿಗ ಮಲ್ಲ ಸಮಸ್ಯೆ ಆತಡ ನನ್ನ ಇಡೀ ಮಾರ್ಗ ಬಿಚ್ಚಿದ ಇಲ್ಲಗ ಬೂರಿನ ಅಪಾಯ ಎದುರಾತಡ ಈ ಬಗೆಟ್ ಇಲ್ಲಲ್ದಕ್ಲು ಶುಕ್ರವಾರ ನಮ್ಮ ಕುಡ್ಲ ತೊಟ್ಟಿಗೆ ಪಾತಿರ್ದು ಸಂಬಂಧಪಟ್ಟಿನಕ್ಲಿಗ ಕೇನುಂದ ಸಮಸ್ಯೆಲಿನ ತಿರಿಪಾದ ಸರಿ ಮಲ್ಪುಗ ಅಂದ ಪಂತೆರ ಆಂಡ ಏರ್ಲ ಬೈದು ಜೇರ ಮಾರ್ಗ ಇಡೀ ಬಿಚ್ಚಿದ ಇಲ್ಲಲ್ಲಿಗ ಬೂರಿನ ಪೋಡಿಗೆ ಉಂಟು ಒಂದು ಪಂಡೆರ ಭತ್ತ ತೂದು ಬರಬೋತಾರೆ ಹೆಲ್ಪ್ ಮನ್ಪು ಅಂದು ಹೆಲ್ಪ್ ಮನ್ಪುನ ಬರ್ತೋಗಿಂಚಿನ ಅನ್ಪನಕ್ಕಿಲ್ಲ ಭತ್ತದ ಅಂತೆ ಭತ್ತದ ಬರಬೋತಾರೆ ಕೋಪ್ರೇಷನ್ ಕೊರ್ಪುನ ಪಂಚಾಯತ್ ಕೊರ್ಪುನ ಪೂರಾತನ ಭತ್ತದೇರು ತೂತೇರು ಮಾತೆಲ್ಲ ಪೋತಾರೆ ಭತ್ತದ ಬೋದು ತೂದು ಪೂರ ಬೋತಾರೆ ಹೆಲ್ಪ್ ಮನ್ಪು ನನ್ನ ಬರ್ತೊಂತಾಡಮ್ಮ ಬರ್ತೊಂತ ಇತ್ತು ಆತಕ್ಕೆ ಅಂದಮ್ಮ ದಾದ ಮನ್ಪನ್ ಬರ್ತಗೆ ಏರ್ ಬತ್ತಲ್ಲ ಬರ್ತಗೆ ದಾಲ ಮನ್ಪರ ಅವು ಸಾಧ್ಯ ಎಂಗ್ಲೆ ದಾಲ ಮಲ್ಪರಿಜ್ಜಿ ಅವು ಹೆಂಗನ ಪರ್ಸನಲ್ ಇಂದು ಇಲ್ಲದ ಮನೆ ದಾದ ಮಲ್ದೊಳಿತ್ತೇನೆ ಅವು ಮಾತೆಲ್ಲ ಬರ್ಪೆನ ಬೋಪನ ಸಾಧ್ಯ ಐತೆ ಏಕೆ ದಾಲ ಮಲ್ಪರ ಆಪುಜಿ ಸಂಬಂಧಪಟ್ಟ ಇಲ್ಲಾಗ ಮಾತ ಸರಿ ಮಲ್ತು ಕೊರೋಡು ಜತ್ತಿಪ್ಪನಾಗನೆ ಹೊರನೆ ಬೂರ್ಣ ಬರ್ಸಾಗ ಜೋರು ದಾಲ ಮಲ್ಪರ ಆಪುಜಿ ಓಡಿಗೆ ಅಪ್ಪನ ಒಂಜಿ ಅವು ಬರ್ಸ ಜೋರು ಬತ್ತನ ಅವು ತರ್ಪಲ್ ಮಾತ ಪಾಡ್ ನಡೆದ ಅದು ಒಯ್ದನಿತ್ತೆ ಈ ತೋರ್ತಗೆ ಈ ಜನ ಬೂರ್ದು ಮಡಿಕೇರಿ